ಎಸ್, ಓಕೆ, ಪಡಿ ಪಡಂಚನೆ. ಓಕೆ, ಇರ್ನ ಬುಧರ್? ಮಲ್ಲೈ ಬೊಕ್ಕದಾದ ಹೊಡೆದುಲ್ಲ. ಮಲ್ಲೈ ಬೊಕ್ಕದಾದ ಹೊಡೆದುಲ್ಲ. ಕನ್ನಡನಾ? ಓಕೆ, ದೊಡ್ಡವರಾದ್ಮೇಲೆ ಏನಾಗ್ಬೇಕಂತ ಇದ್ದೀರಿ? ಕನ್ನಡ ಮಾತನ್ನಲ್ವಾ ನೀವು? ಓಕೆ, ನಾಲೆಜ್ ಏನಿಲ್ವಾ? ಓಕೆ, ನಿಮ್ಮ ಹೆಸರು? ದೊಡ್ಡವರಾದ್ಮೇಲೆ ಏನಾಗ್ಬೇಕು? ಇಂಜಿನಿಯರ್. ಯಾವ ಇಂಜಿನಿಯರ್? Software engineer. Okay, ನಿಮ್ಮ ಹೆಸರು? ನಿಮ್ಮ ಹೆಸರು? ದೊಡ್ಡವರಾದ್ಮೇಲೆ ಏನಾಗ್ಬೇಕಂತ ಇದ್ದೀರಿ? ಸೋಲ್ಜರ್. ಓಕೆ, ಒಂದ್ ಸೆಕೆಂಡ್, ಜೋರದ ಚಪ್ಪಾಳೆ ಬರಲಿ. ಕೊನೆ ಊರ್ಬಾಡೆ ಮುಕ್ಕಲು ದೇಶ. ಎಸ್, ಸೂಪರ್. ಏನ ಬುಧರ್? ಓಕೆ, ಮಲ್ಲೈ ಬೊಕ್ಕದಾದ ಹೊಡೆದಿಲ್ಲ. ಮಿಲಿಟ್ರಿ. ಓಕೆ, thank you. R ಬಂಡಿ, ನೀರು ಬನ್ನಿ ಅತ್ತ. ಎಸ್, ಓಕೆ, ಏನ ಬುಧರ್? ಏನಾಗ್ಬೇಕಂತ ಇದ್ದೀರಿ ದೊಡ್ಡವರಾದ್ಮೇಲೆ? ಇಂಜಿನಿಯರ್. ಓಕೆ, ನಿಮ್ಮ ಹೆಸರು? ದೊಡ್ಡವರಾದ್ಮೇಲೆ ಏನಾಗ್ಬೇಕಂತ ಇದ್ದೀರಿ? ರಿಕ್ಷಾ. ಓಕೆ, ಸೂಪರ್. ಚಪ್ಪಾಳೆ ಬರಲಿ. ಮಾದರಲ್ಲ ಇಂಜಿನಿಯರ್, ಡಾಕ್ಟರ್ ಅಂದ್ರೆ ರಿಕ್ಷಾ ನೀರು ಬಿಡ್ತೀನಿ. ಓಕೆ, ಸೂಪರ್, ಭಾರಿ ಖುಷಿ ಅನ್ನೋದು. ಎಸ್, ಇರ್ನ ಬುಧರ್? ಈರ್ ಮಲ್ಲೈ ಬೊಕ್ಕದಾದ ಹೊಡೆದಿಲ್ಲ. ಗೊತ್ತು, ಅವು ಭಾರಿ ಖುಷಿ ಆಯ್ತು. ಎಸ್, ಇರ್ನ ಬುಧರ್? ಗಿತೇಶ್. ಈರ್ದ ಹೊಡೆದಿಲ್ಲ. ಸೋಲ್ಜರ್. ಸೋಲ್ಜರ್. Thank you. ನಿಮ್ಮೆಲ್ಲ ಚಪ್ಪಾಳೆ ಬರಲಿ. ಎಸ್, ಇರ್ನ ಬುಧರ್? ಈರ್ದಾದ ಹೊಡೆದಿಲ್ಲ. ಟೀಚರ್. ಟೀಚರ್. ಪಾಪದನ ಜೋರ್ದ ಟೀಚರ್ ರಡ್ಡು ವಿದೆ. ಒಂಜಿ ಜೋರ್ದ ಮಾಸ್ಟರ್, ಒಂಜಿ ಪಾಪದ ಮಾಸ್ಟರ್. ಇರು ಜೋರ್ದ ಪಾಪದನ? ಪಾಪದ ಜೋಕುಲ್ ಬದಿಕ್ಕೆ. ಎಸ್, ಇರ್ನ ಬುಧರನ್ನ? ಅಭಿಷೇಕ್. ಈರ್ದಾದ ಹೊಡೆದಿಲ್ಲ. Soldier. Soldier. Thank you. Okay, ಇದು ಗೇಮ್ ದಾದ ಪಂಡ ವೆರಿ ಸಿಂಪಲ್. ಓಕೆ, ಗೇಮ್ ದಾದ ಪಂಡ ವೆರಿ ಸಿಂಪಲ್. ಇತ್ತ ಇನಿ ಜಾತ್ರೆ. ಜಾತ್ರೆ ಅಂತ ಪಂಡಗ ಮುಲ್ಪ ದಾದೆ ಪುಂಡು ಪಂಡ ಅಲ್ಪ ಅಲ್ಪ ತಿಂಡಿ ಪೂರ ತಿನ್ಪೇರು, ತೊಟ್ಟೆನ್ ಪೂರ ಅಲ್ಪ ಅಲ್ಪ ದಕ್ವೇರು. ಇತ್ತ ನಿಗ್ಲ ತೊಟ್ಟೆನ್ ಪುಣದ ರಾಸಿ ಬಾಡು. ಓಕೆ, ಏರು ಜಾಸ್ತಿ ತೊಟ್ಟೆನ ರಾಸಿ ಬಾಡುವೆ, ಅಕ್ಕ ಮುಲ್ಪ ವಿನ್ನರ್ ಆಪೇರು. ಓಕೆ, ಎಂಗ್ಲ ಪನ್ಪ ಒಂಜಿ ಟೈಮ್ ಕೊರ್ಪ. ಒಂಜಿ 12 ಗಂಟೆ ಅಂಡ್ ಒಂಜರ 2 ಗಂಟೆ ಲೆಪ್ಪು. 2 ಗಂಟೆ ಆನಗ ನಿಗ್ಲ ಏತು ತೊಟ್ಟೆ ಪುರ ರಾಸಿ ಕೊಡ್ತುಂಡು ಹಾತ್ ಏರೆ ರಾಸಿ ಬಾರ ರಾಸಿ ಬಾರ್ದು ಅಕ್ಲೆ ಬಹುಮಾನ. ಆವತ್ತ ಆವತ್ತ ಪಂತ ಪಂತ ಜೋಡ್ ಪಾಡುದಪ್ಪ. ನಾನು ಜೋಡ್ ಪಾಡುದು ಭಯಂಕರ ಒಂಜಿ ಯಾವ ಈರು ಈರು ಉಂಟು. ಒರಿ ಮಾತ್ರ ಜೋರ್ ಪಾಡು. ಪಾಪ, ಅನ್ನ ಜೋಡಿ ದಿಕ್ಕೊಂದಿತ್ತು ಅಣ್ಣ. ಇಪ್ಪಡು ಜೋಡ್ ಬೊಕ್ಕ ನನಗೆ. ಇರ್ಬಲಿ, ಇರ್ಬಲಿ, ಇರ್ಬಲಿ. ಸರ್ ಸರ್, ಓಕೆ, ರೆಡಿಯಾ? ಮಾತಿರಲ್ಲ ಜೋಕುಳು ಮಾತೆಗ್ಲ ರೆಡಿ ಇದೆ. ಜೋಡೆ ಕೈ ಚಪ್ಪಾಲೆ ಕೊರ್ಲಕ್ಕೆ ಮನೆ ಮಾಡಿ. ಇದು ಗೇಮ್ ಅವತ್ತು ಗೇಮ್ ವೆರಿ ಸಿಂಪಲ್. ಓಕೆ, ಯಾನು ಒಂದೊಂದು ಐಟಮ್ ಪತ್ತೊಂಬರ್ರ ಪನ್ಪೆ ನಿಕಲ್ದ. ಏನಡ ಕೇಂದ್ರ ಇಜ್ಜಿ ಐಟಮ್ ಅಲ್ಪ ಪಿರಾಡಿ ಎರಡಲ ಕೇಂದ್ರ ಇಜ್ಜಿ. ಡ್ಯಾನ್ಸರ್ ನಾಕಲ್ದ ಸ್ವಲ್ಪ ಎದುರು ಕುಲ್ದಿನ ಹಾಕಲ ಮಾತೆರಡಲ ಕೇನು. ಓಕೆ, ಒಂದೊಂದು ಐಟಮ್ ಪನ್ಪೆ. ಆ ಒಂದೊಂದು ಐಟಮ್ ಪತ್ತೊಂಬರೋಡು. ಏರ್ ಫಸ್ಟ್ ಹಿಂಗ ಐದು ಜನ ಬರ್ಪೇರ ಮಾತೆಲ್ಲ ಒರಿಯಾಗ. ಓಕೆ, ಏರ್ ಮಾತೆಲ್ಲ ಐದು ಜನ ಏರ್ ಫಸ್ಟ್ ಬರ್ಪೇರ ಅಕ್ಕು ಮುಲ್ಪ ಸೆಲೆಕ್ಟ್ ಆಪೇರ. ಏರ್ ಲೇಟ್ ಆದ್ ಬರ್ಪೇರ ಅಕ್ಕು ಗೇಮ್ ಮುಡ್ದು ಔಟ್. Very simple. Okay, ನಾನು ಫಸ್ಟ್ ದಾದ ಪತ್ತೊಂಬರ ಪನ್ಪ. ಇನ್ನಿಗೆ ಬೋದು ಪತ್ತೊಂಬರೋಡು. ರೆಡಿಯಾ? ರೆಡಿ ಅಥ? ಎಸ್, ಆರಾಮ್ಸೆ ಬೋಲೆ. ಬೂರೊಡ್ಚಿ ಸಾಲೆ ಪುರ ಶುರು ಆತಂಡು. ಹಾ, ಎಸ್, ಓಕೆ. ಮುಲ್ಪರ್ದ ಲಾಗೇರ್ ಇಜ್ಜಿ, ಸ್ಟೆಪ್ ಉಡಾದೆ ಬೋಡು. ಏರಿನ ನೂಕರೆ ಇಜ್ಜಿ. ನಿಗ್ಲು ಮನ್ಪುನ ತುನ ಎಂಕೆ ಬೋಡಿಗೆ ಅವನು. ಎಸ್, ಪಾಪ, ಆರಂಜಿ ಬಾರಿಂಜಿ ಡೀಸೆಂಟ್ ಅದು. ಎಸ್, ಓಕೆ, ರೆಡಿ. ಇತ್ತ ನಿಗ್ಲು ಫಸ್ಟ್ ದಾದ ಬೋದು ಪತ್ತೊಂಬರೋಡು ಬಂಡ ಪೂತ್ ಪತ್ತು ಬಲೆ ಅಂತೀನಿ ಜೋರು ಬಲ್ತಾನ. ಓಕೆ, ಇತ್ತ ನಿಗ್ಲು ದಾದ ಪತ್ತೊಂಬರೋಡು ಪಂಡ ಸುರುಕು ಐದು ಜನ ಮಾತ್ರ ಸೆಲೆಕ್ಟ್ ಆಪಿನಿ. ಸುರುಕು ನಿಗ್ಲು ಆಂಜೆ ನಕನ ಪ್ಯಾಂಟ್ ಬೆಲ್ಟ್ ಪತ್ತೊಂಬರು. ಎಸ್, ಫಸ್ಟ್ ಈರ್ನಾಪಿಜಿ, ಈರ್ನಾಪಿಜಿ ಬೇತೆ ಸಾರು ಬೆಂತ ಸಾರು. ಎಸ್, ಐದು ಜನ ಮಾತ್ರ ಸೆಲೆಕ್ಟ್ ಆಪಿನಿ. ಆಂಜೆ ನಕನ ಪ್ಯಾಂಟ್ ಬೆಲ್ಟ್ ಏರ್ ನಕನ ಕೊನವರ ಆಂಜೆ ನಕನ ಪನ್ಯ ಕೊಂಜೆ ನಕನ ಅಡಿ ದೂರ ಹೋಯ್ತು. ಎಸ್ ಎಸ್, ಐದು ಜನ ಮಾತ್ರ. ಆರಾಮ್ಸೆ, ಆರಾಮ್ಸೆ, ಆರಾಮ್ಸೆ. ಓ ದೇವರೇ, ಓ ದೇವರೇ. ಎಸ್, ನಾಲ್ಕು ಜನ. ಆರಾಮ್ಸೆ, ಆರಾಮ್ಸೆ, ಆರಾಮ್ಸೆ. ಲಾಸ್ಟ್ ಒರಿಯಾಗ ಚಾನ್ಸ್ ಉಂಟು, ಒರಿಯಾಗ ಅವಕಾಶ ಉಂಟು. ಒರಿಯಾಗ, ಒರಿಯಾಗ ಇನ್ನು ಎರಡು ಜನ. ಫಸ್ಟ್ ಈತ ಜನ ಒಂದೇರು ಮಾರೆ ಮಕ್ಕಳು ಬೆಲ್ಟ್ ಮೂಲೆ ನಾಡೋದಿಲ್ಲ. ಎಸ್, ನನ್ನ ಒರಿಯಾಗ ಜನ ಎರಡು ಜನ ಕೊಂಚ ಅವಕಾಶ ಉಂಟು. ಅಲ್ಲ ಅಲ್ಲ ಅಲ್ಲ, ಕೊಂಚ ನಕ ಮಾಡಿದ್ದೀರಿ. ಆಂಜೆ ನಕ, ಆಂಜೆ ನಕ. ಎಸ್ ಎಸ್, ನನ್ನ ಒರಿಯಾಗ ಅವಕಾಶ ಉಂಟು. ಓಕೆ, ನಾನು ಇತ್ನಾಗ್ಲ ಅಲ್ಪನೆ ಕುಲ್ಲೆ, ಅಲ್ಪನೆ ಕುಲ್ಲೆ. ಬರೋಡ್ಚಿ ನಿಗ್ಲು ಗೇಮ್ ಔಟ್ ಆಯ. ಅಲ್ಪನೆ ಕುಲ್ಲೆ. ಎಸ್, ಫೈನ್. ಏತ್ ಜನ ಉಲ್ಲ ಅವು ನಿಕ್ಲೆ ಗತ್ತು. ಓಕೆ, ಆ ಪ್ಯಾಂಟ್ ಬೆಲ್ಟ್ ರಪ್ಪ ಕೊರ್ತು ನಿಕ್ಲು ಸ್ಟೇಜ್ ಬರೋಡು. ಅಕ್ಲ ಪ್ಯಾಂಟ್ ಪೂರ ಜಾರೊಂದಿತ್ತು ಪಾಪ. ಬೊಕ್ಕ ಪೋನಗ ಎಂಕ್ ಹಾಕ್ಯಾರ. ಎಸ್, ಕೊರ್ತು ಬಲೆ ಅಕ್ಲಕ್ಕೆ ಕೊರ್ತು ಬಲ್ಲ. ಏರೇರಿಗೆ ಏರೇರಿಗೆ ಕೊರ್ತು ಬರೋಡ್ಚಿ ತಿಕ್ಕಣ ದಾಖಲಾಗ್ಲಿಗೆ. ಎಸ್, ಓಕೆ, ಐದು ಜನ. ಓಕೆ, ಇತ್ತ ನಿಗ್ಲು ದಾದ ಪತ್ತೊಂಬತ್ತು ಪಂಡ ವೆರಿ ಸಿಂಪಲ್. ಒಂಜಿ ವಸ್ತು ಒಂದು ಕೋಟಿ ಕೋಟಿ ಕೊಂಡಲ ತಿಕ್ಕುಚಿ. ಭಯಂಕರ ರೇರ್ ತಿಕ್ಕುನಿ ಆಂಡಲ್ ನಿಕ್ಲು ಪತ್ತೊಂಬರಡು ಸೆಲೆಕ್ಟ್ ಆಪಿನಿ ಖಾಲಿ ಮೂರು ಜನ ಮಾತ್ರ. ಓಕೆ, ಏರ್ ಲೇಟ್ ಆದ್ ಬರ್ಪೇರ ಅಕ್ಲು ಔಟ್ ಆಪೇರು ಮೂರು ಜನ ಮಾತ್ರ. ಓಕೆ, ರೆಡಿ? ಇತ್ತ ನಿಕ್ಲು ದಾದ ಪತ್ತೊಂಬರಡು ಬಂಡ ಒಂಜಿ ಬೇನೆ ಮಿನಿ ಅಂದ ಐಕೆ ಬಂದ್ಪಿನಿ ಆರಾಮ್ಸೆ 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 ಬಂದ. ಓಕೆ, ರೆಡಿ? ಓಕೆ, ಇತ್ತ ನಿಕ್ಲು ಒಂಜಿ ಬೊಲ್ದು ಕುಜಾಲ್ ಪತ್ತೊಂಬರಡು, ವೈಟ್ ಹೇರ್ ಬೊಲ್ದು ಕುಜಾಲ್. ಎಸ್, ಒತ್ತದ್ದು ಪತ್ತೊಂಬರಡು ಗೊತ್ತಿದ್ಯಾ? ಎಕಡೆ ಬಂದ ಹೋದೆ ಬೊಲ್ದು ಕುಜಾಲ್ ಮೂರು ಜನ ಮಾತ್ರ. ಎಸ್, ನಲವತ್ನಾಲ್ಕು ಔಟ್, ನಲವತ್ನಾಲ್ಕು out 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 out. ನನ್ನ ರಾಜ್ಯರು ಯಾನ್ ಪೋಯಿ ನಾನು ಬಾರ್ ಬಾರೆ ಯಾನ್ ಪೋಯಿ ನಾನು ತುಕ ಬೊಲ್ದು ಕುಜಾಲ ತುಕ. ಎಸ್, ಉಂಡ್ರಿ ಓಡು ತುಕ. ಹಾಂ, ಇವರೊಂಚೂರು ಡೈ ಪಾಡುವೆರು. ಎಸ್, ಇವರು ಕೊರ್ತೊಂದೇ ಬೈತೀನಿ ಇಂಚೇನಿ ಅಂಚಿನ ಬಾಯ್ ಬಾಯ್ ಬಾ ಸೀಪೆಂಡ. ಎಸ್, ಓಕೆ, ಪಿರ ಕೊರ್ತು ಬಲೆ ಕೊರ್ತು ಬಲೆ ಕೊರ್ತು ಬಲೆ ಕೊರ್ತು ಬಲೆ ಇಲ್ಲ ಕೊರ್ನ ಬೋತಿರತ್ತ ಮಾರೆ. ಇದು ಇಂತಾಗ್ಲು ಕೊರ್ನಾಗ್ಲು ಕೂಡ ತಿಕ್ಕಾನು. ಎಸ್, ಓಕೆ, ಇದು ಫೈನಲ್ಗೆ ಹೋದಲ್ಲ. ಓಕೆ, ಫೈನಲ್ಗೆ ನಡೀತ ಫಸ್ಟ್ ಇಯರ್ ಐತೆ ಡಿಸೈಡ್ ಆಪುಂಡು. ಓಕೆ, ರೆಡಿ? ಓಕೆ, ರೆಡಿ ಆತ ಮಾತೆಲ್ಲ. ಇತ್ತ ನಿಕುಲು ದಾದ ಪತ್ತೊಂಬರದು ಪನ್ನುಂಡ, ವೆರಿ ಸಿಂಪಲ್. ಉದ್ದ ಕುಜಾಲಿತ್ತನ ಪುಂಜೇನಾಗ್ಲಿ ತುಂಬರು. ಉದ್ದ ಕುಜಾಲಿತ್ತನ ಪುಂಜೇನಾಗ್ಲಿ ಏರ್ನ ಉದ್ದ ಕುಜಾಲಿ ಕೂಡ ಹಾಕಿ ಮುಖ ವಿನ್ನರ್ ಆಪಿ. ಉದ್ದ ಕುಜಾಲಿತ್ತನ ಪುಂಜೇನಾಗ್ಲಿ ಫಾಸ್ಟ್. ಎಸ್, ಉದ್ದ ಕುಜಾಲ್ ಪತ್ತೊಂಬರ ಬನ್ನಿ ಪುಂಜೆ ತುಂಬರು. ಎಸ್, ಉದ್ದ ಕುಜಾಲ ಪುಂಜೇನಾಗ್ಲಿ ತುಂಬರು ಬನ್ನಿ. ಎಸ್, ಫಾಸ್ಟ್. ಈಗ ಲೆತ್ತೊಂದು ಬರ್ಪಾರೆ ಇಂತ ನಿಂಗೆ ಗೊತ್ತುಜ್ಜಿ ಅಣ್ಣ ಏನು ಉದ್ದ ಕುಜಾಲ ಪುಂಜೇನಾಗ್ಲಿ ಲೆತ್ತೊಂಬರ್ರ ಬನ್ನಿ. ಎಸ್, ಫಾಸ್ಟ್. ಉದ್ದ ಕುಜಾಲ ಇತ್ತನ ಪುಂಜೇನಾಗ್ಲಿ ಲೆತ್ತೊಂಬರ್ರ ಬನ್ನಿ ಫಾಸ್ಟ್. ಅತಿ ಈಗ ಒಯ್ತ ಮಿಕ್ಕ ಬರ್ಪಿನ ಆ ರೀತ ಎಂಕ್ ಪೋನಗ ಎಂಕ್ ಮಾಡುವರು ಅಂದು ಬೆರೀಕು ಅವು ಉದ್ದ ಅಂಚತ್ತ ಉದ್ದ ಕುಜಾಲ ಇತ್ತನ ಪುಂಜೇನಾಗ್ಲಿ ಲೆತ್ತೊಂಬರೋದು ಕನ್ನಡನ ಹುಡುಗಿಯರ್ದು. ಹೌದು ಮಾರಾಯ, ಇದು ನಮ್ಮದು ಕೂಡ ಇಲ್ವಾ? ಈಗ ಉದ್ದ ಇರುವ ಉದ್ದ ಕೂದಲಿರುವ ಹುಡುಗಿಯರನ್ನು ಕರ್ಕೊಂಡು ಬಾ. ಎಸ್, ಓಕೆ, ಇದನ್ನೇ ತಮ್ಮ ಉದ್ದ ಕೂದಲಿರುವ ಹೆಂಗಸರನ್ನು ಕರ್ಕೊಂಡು ಬನ್ನಿ. ಹಾ, ಅಂದಪ್ಪ ಎನ್ನಲ ಆತು ಉದ್ದುಂಡಿತ್ತು. ಎಸ್, ಓಕೆ, ಎರಡು ಜನ ಬೈದಿರು. ಏರ್ಲ ತೊಂಬತ್ತೀನಿ ಎರಡು ಜನ. ಈರ್ಲ ಈರ್ಲ ಬೊಕ್ಕ ಆರ್ ಈರ್ ಔಟ್. ಇರ ಕೂಜಾಲ ಪತ್ತೊಂದು ಬದಾಕ್ಲೆ ಈಗ ಕೊಡ್ತು ಬನ್ನಿ. ಎಸ್, ಓಕೆ, ಉಂತಲೆ ಉಂತಲೆ ನಿಂಗೆ ಲಂಚದ ಮಾತೊಂದಿಲ್ಲ ಒಂದು ಸ್ಟೇಜ್ ಯಾರು ಉಂಟು ತುಲ್ಲ ಮಾರೆ. ಈತ ಜನ ಉಲ್ಲೇರು ಒಂದು 2000 ನಿತ್ಯ ಜನ ಉಂಟು ಮಾರೆ. ಓಕೆ, ಎಸ್, ಅಕ್ಕ ಇಂಚು ಬಲೆ ಈರ್ಲ ಇಂಚು ಬಲೆ ಅಕ್ಕ. ಓಕೆ, ಓರನಿಗೆ ತಿರ್ಗಲೆ ಕುಜಾಲ್ ತೂಕ ಮಲ್ಲೆ ಜಪ್ಪ ತಿರ್ಗಲೆ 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 ತಿರ್ಗಲೆ. ಎಸ್, ಸರಿ ಉಂತಲೆ. ಏರ್ನ ಕುಜಾಲ್ ಉದ್ದುಂಟು ನೆಟ್, ಏರ್ನ ಕುಜಾಲ್ ಉದ್ದುಂಟು ನೆಟ್. ಏರ್ನ ಇಂಬೇರ್ನ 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 ಇಂಬೇರ್ನ. ಸೆಕೆಂಡ್ ಪ್ರೈಸ್ ಏರೇ ಕೊರೋಲಿ? ಇಂಬೇರೆ ಕೊರೋಲಿ. ಥರ್ಡ್ ಪ್ರೈಸ್ ಇಂಬೇರೆ ಕೊರೋಲಿ, ರೈಟಾ? ಇಜ್ಜ ಪೊಂಜೆನಕ್ಲು ಕರೆಕ್ಟ್ ಮಾಡೋದಿಲ್ಲ ಈ ಆಂಜೇನಕ್ಲು ಕೆನಿತ ಪೊಂಜೆನಕ್ಲು ಹೆಂಗ್ ಹಾಕುವೇರ ಅಲ್ಲದೆ. ಎಸ್, ಏರ್ನಾಕ ಉದ್ದ ಕುಜಲ್? ಇಂಬೇರ್ನ ಇಂಬೇರ್ನ ಉದ್ದ ಕುಜಲ್ ಫಸ್ಟ್ ಏರೇ ಕೊರೋಡಿ? ಇಂಬೇರಿಗೆ ಫಸ್ಟ್ ಕೊರೋದು, ಸೆಕೆಂಡ್ ಇಂಬೇರಿ, ಥರ್ಡ್ ಇಂಬೇರಿ. ಒಂದಿರ ಮಗಲ ಹತ್ತದು. ಓಕೆ, ಎಸ್, ಇಂಬೇರಿ ನೀರು ತೊಂಬತ್ತೀನಿ. ಈರು ಈರು ಉಂತಲ್ಲ ಅಲ್ಲಿ ಮುಂದೆ ನಾಚಿಗೆ ಪ್ರಭು ನೋಟು ಅಂತಾರ. ಎಸ್, ಉಂತಲ್ಲ. ಎಸ್, ಓಕೆ, ಅಕ್ಕ ಈರ್ನ ಬುಧರ್ ದಾದೆ ಈರ್ನ ಚೂರು ಪಾತಿರ್. ಓಕೆ, ಕುಜಲ ತುತ್ತ ಬರಡು ಬಣ್ಣ ದಾದ ಪಾಡುವರು. ದಾದ ಪಾಡು ನಿಜ್ಜಿ ಮೀಪು ನಿಜ್ಜಿ ಮೀಪರು ಓ ಸೋಪು ಪಾಡುವ ಸೋಪು ಪಾಡುವ ತಿಕ್ಕನ ಸೋಪುನು ಪೂರ ಪಾಡುವರು ಅದನ್ನ ಉದ್ದ ಬರ್ತಾರೆ. ಓಕೆ, ಮಾತೆಲ್ಲ ಅವು ಸೋಪು ಅವು ಸೋಪು ಒಂದು ಪಾಡೋದು ಅವು ಸೋಪು ಪಾಡಲ್ಲ ಕುಜಲ ಆರ್ನಾತು ಉದ್ದ ಬರ್ಕೊಂಡು. Thank you so much ಅಕ್ಕ. ಈರ್ನ ಪೋಲಿ. ಓಕೆ, ಎಸ್, ಇರ್ಲ ಪೋಲಿ. ಎಸ್, ಇರುಂತ ಪ್ರೈಸ್ ಕೊಡ್ಕ ಪ್ರೈಸ್ ಕೊಡ್ಕ ಇರುಂತಿಲ್ಲ ಮಿಪ್ಪಡಿ ಮಿಪ್ಪಡಿ. ಹಾಂ, ಈರಡ ಪಾತಿರ್ಬೇಪ. ಈರನ ಪುದರ್ ಈರ್ದಾದ ಪಾಡುವರು ಈ ತುದ್ದ ಬರಡು ಬಂದ ದಾಲ ಪಾಡು ನಿಜ್ಜ ದಾಲ ಇಜ್ಜಿ ಮೀಪುಲ್ ನಿಜ್ಜಿ ಮೀನಗ ದಾಲ ಪಾಡುವರು. ಸೀಗೆಕಾಯಿ ಒಂದೊಂಚೂರು ಇಂಟ್ರೆಸ್ಟಿಂಗ್ ಉಂಟು ನಿಖಿಲ ಸೀಗೆಕಾಯಿ ಪಾಡ್ನೆ ಈ ತುದ್ದ ಬರ್ಪುಡು ಪೂಜಾ. Okay, thank you so much. ಈರ್ನ ಪೋಲಿ. ಓಕೆ, ಅಕ್ಕ ಈರ್ನ ಪುದರ್ ಈರ್ದಾದ ಪಾಡುವರು? ಮಾಮೂಲಿ ತಾರೆದನ್ನೇ ಬೊಕ್ಕ ಸೋಪು ಓ ಸೋಪು ಆಡುವರಕ್ಕ. ಡೌ ಡೌ ಶ್ಯಾಮ್ ಪತ್ತೆ. ಓಕೆ, ಆರದೇನೆ ಮಾಡಲು ಈ ತೂತ ಬರ್ಪುನು. Thank you so much ಅಕ್ಕ, ವೇದಿಕೆ ಬತ್ತಿನೇಕ್ thank you. ಹೊರ ಮೂಜಿ ಪುಂಜನ ಕೌರ ಜೋಣ ಕೈ ಚಪ್ಪಾಲೆ ಕೊರ್ಲೆ ಬಕ್ಕ ಬಾಲೆಗಳ. Okay, thank you so much. ಮುಲ್ಪಾನಿಗರ ಇರು ವಿನ್ನರ್ ಆತಾರೆ, ಇರು ಸೆಕೆಂಡ್ ಪ್ರೈಸ್ ವಿನ್ನರ್ ಆತಾರೆ, ಇರು ಥರ್ಡ್ ಪ್ರೈಸ್ ವಿನ್ನರ್ ಆತಾರೆ. ಓಕೆ, ಡ್ಯಾನ್ಸ್ ಟೀಮ್ ಬರ್ತದ ಐದು ಬಹುಮಾನ ಕೊರಡು ಕೇಳಿದ್ರೆ ನೀರೇ ಕೊರ್ಲಿ, ನೀರೇ ಕೊರ್ಲಿ. ಹೊರ ಜೋಣ ಕೈ ಚಪ್ಪಾಲೆ ಕೊರ್ಲೆ. ಕಬಡ್ಡಿ ಹೋಗಿ ಮಾಡಿ ಶಿಕ್ಷಣ. Okay, thank you so much. Okay, thank you so much, thank you. ನಾನು ಒನ್ನರು ನಾನು ಅರೊಂಚೂರು ಬೇತನೇ ಲೋಕಡುಲ್ಲೇರು. ಹಾ, ಅಂಚ ಒಂಚೂರು ಕನ್ಫ್ಯೂಸ್ ಆಡುಲ್ಲೇರ. Okay, thank you so much.